ಇತ್ತೆ ಬರ್ಪುಡು ತುಲೆ ಮೂಲ ಒಂಜಿ ಗೊಬ್ಬುನುಂಡು ಗೊಬ್ಬೊಂದುಲೆ ಎಗ್ ಫ್ರೈಡ್ ರೈಸ್ ಪೂರ ತಿಂದದ ಪುರ ಅನ್ನನ ಪಿದಾಡಿಯ. ಹಾಯ್ ಗೈಸ್, ಗುಡ್ ಈವ್ನಿಂಗ್. ತುಲೆ ಇತ್ತೆ ನಮ್ಮ ಬಯ್ಯ ಗೊಂಚಿದಿಗೆ ಪೋಂದಿಲ್ಲ 8 ಗಂಟೆ ಅಂಡ್ಯಾ ಹಾಜರ ನೇಹಲ ಬೈದಲ್ಲ ನೇಹ ನೇಹ ಮಂಗುಸಿವೆ ಜೀ ಮಂಗುಸಿಯವ. ಹಾಯ್ ಪಲ್ಲೆ ಹಾಯ್ ದೂರ ಬಿದ್ದವನಿ ಲಿಶು ದೂರ ಅಂಚ ಬೇರೆ ಪನೊಂದುಲ್ಲೇರು ನಡತ್ತೊಂದೇ ಪೋಯಿ ಆಡೆಗೆ ನಾವು ಮುಲ್ಪನೆ ಕೈತಲ್ಲ ಕಲ್ಲಾಪುದಲ್ಪ ಆಡೆ ಪೋಯಿ ಬುಕ್ಕ ಪ್ಲೇಸ್ ತೋಜವೆ ದಾಯಪಂಡ 1 ಕಿಲೋಮೀಟರ್ ಉಂಡು ಬ್ರಿಡ್ಜ್ ನಡಪ್ಪೇನೆ ಅದನ್ನಾಗೆ ಏನು ಸರಿ ಅವೇನ ಮೇಕಪ್ಲ ಪೋ ಮಾರ್ಯಾರೆ ಬೇಕಾರ್ದು ತವ ಎಲ್ಲದೆ ತಂದ ಐಜಿ ತೂಕ ಪೋಯಿ ದಾದಾಪನ್ ಪಂದು ಒಕ್ಕ ಬ್ರಿಡ್ಜಿಡೆ ನಡತ್ತಂದು ಪೋಂಡು ಅಲ್ಪ ವೀಡಿಯೋ ಮಲ್ಪಿರ ತೂಪೆ ಒಲ್ಲ ವೀಡಿಯೋ ಮಲ್ಪನ ಬಸ್ ಹೊತ್ತನ ಮೊಬೈಲ್ ಇರ್ತುಪ್ಪದ ಅಂಚೆ ತೂಕ ಅಲ್ಲಿ ಫಾಸ್ಟ್ ನಡ್ತಂದಿಲ್ಲ ಅಲ್ತಲೆ ಅಲ್ಲಿ ನೋಟಿ ಇಂಕ್ ಬಲ್ಲಿಯಪ್ಪ ಅಂಚ ಐತೆ ಪೋಪ ಫ್ರೆಂಡ್ಸ್ ತುಲಾಕ್ಲೆ ನಾನು ಬಿಡ್ತು ಪೋಂದಿಲ್ಲೇರು ಸ್ಟ್ಯಾಚ್ಯೂ ದಾದನಿಗ್ಲಿ ಗೇಮ್ ಬಂದು ಒಂದಿಲ್ಲಾರ ಸೊ ಪೋಯಿತ್ತೆ ಬಲೆ ಮೂಲೊಂಜಿ ಡ್ರೈನೇಜ್ ಇದ ನೀರು ಮೊನ್ನ ಕೈಲ ಬೇನೆಪ್ಪನು ಏನು ಟ್ರೈ ಪೋಡ್ದೆ ತಂದತ್ತದು ಎಂದು ಸೆಲ್ಫಿ ಸ್ಟಿಕ್ ದೇ ತಂದತ್ತು ನೇಹ ನೆನ್ಪೇಜಿಯ ಅಂಚ మీరు రిక్షా ఎంక్లా ಅಂಚ ನಾನು ಬುಕ್ ಅಲ್ಪ ಪೋಯಿ ಬುಕ್ಕ ವೀಡಿಯೋ ಮಲ್ಪ ಓಕೆನಾ ಫ್ರೆಂಡ್ಸ್. ತುಲೆ ಅಡೆಗೆ ಆ ಪ್ಲೇಸ್ పోందుల్లా స్టార్ట్ మంచిన స్ట్రీక్ వాక్ ఇలా మ్యాంగ్ಳೂರ್ ಪಂದ್ ಪಾಡ್ದೆ ಮೂಲೊಂಜಿ ಫೋಟೋ ತೆಪ್ಪೊಡಿಯ ಅಯ್ಯೇ ಉಂಟು ಫುಲ್ ಫುಡ್ ತಾನೆ ಮುಲ್ಪ ಮುಲ್ಪ ಓಯ್ ನೋಡ್ತೇವೆ ಪಕ್ಷಿ ಇರ್ತಲ್ಲ ನೋಡ್ತಿಲ್ಲ ಇಂಡಿಯಾ ಬಂದು ಲಿಶುಗ ಆನೆ ಎಂತದು ಮಸ್ತ್ ಖುಷಿ ಅದನ್ನು ಅಂಚಿತ್ತೆ ಆನೆದಲ್ಪನೆ ಉಂತೊಂದಲ್ಲ ಫೊಟಕ್ಕಂದು ಅಂಚ ಪೂರ ತುಲೆ ಅಂಚಿಗೆ ಪೋಯಿ ನಾನು ಲಿಶು ಭಾರಿ ಖುಷಿ ಇಟ್ಟಿಲ್ಲ ಹಾಯ್ ಲಿಶು ದಾದವ್ ಜಿರಾಫೆ ಅಲೆ ತೂಲೆ ಜಿರಾಫೆ ಬಂದು ಮಸ್ತ್ ಖುಷಿ ಅಪ್ನಲೆಗೆ ಅಲ್ಲ ತೆಗೊಪ್ಪೋಲ ಅಲ್ಲಿ ಜಿರಾಫೆ ಅಂಚಿ ತುಲೆಗೆ ಆಯಮ್ಮ ಮ್ಯಾಂಗ್ಳೂರ್ ಬಂದ ಟೇಕೆ ಪಿಕ್ಕಿಯರಿಗೆ ಫುಲ್ ಫುಡ್ ತಾನೆ ಬೇರೆ ಸೀದಾ ಫೋನ್ದಿಲ್ಲೇರೆ ನಾ ಕಂಟೇನಿ ಅಲ್ಪ ಗೊಬ್ಬುನುಂಡು ಜೋಕುನ ಮುಲ್ಪ ಒಂಜಿ ಡ್ರೆಸ್ದುಂಡು ಜಾಡೆ ಪೋಂದಿಲ್ಲ ತೀಯರೆ ಡ್ರೆಸ್ ಸ್ವಲ್ಪ ಪೂರ ಹಾಫ್ ರೇಟಿಗೆ 50% ಮಂಡ ಹಾಫ್ ರೇಟ್ದ ಫುಲ್ಲು ಡ್ರೆಸ್ದು ಕೆಲವೊಂದು ಶೋಕುದುಂಡು ಜೋಕುಲ್ನ ಪೂರ ಫುಲ್ ಹಾಫ್ ರೇಟಿಗೆ
ಹಾಂ ಇತ್ತೆ ಮುಲ್ಪ ನಮ್ಮ ಜೋಕುಲ್ನ ಗೇಮ್ಸ್ ದಪ್ಪುರು ಉಂಡು ಅಂಚ ಆಡೆ ಮುಲ್ ಗೊಬ್ಬೆರೆಗ್ ಬೈದ ಅಲಿಶಿಗು ಗೊಬ್ಬೆ ಪಂಡಲ ಅಂಚ ಬೊಕ ಲೆತೊಂದತ್ತ ಆಲಿಗಳು ಅಂತೆ ಖುಷಿ ಆಪುನತ ಪಂದ್ ಲಾಸ್ಟ್ ಬರ್ರೆನೆಕ್ ಏನೊಂದು ಇಜ್ಜಂಡ ತುಲ ಇತ್ತೆ ಯಾನ್ಲ ಪೋದಿತ್ತೆವುಲ ಏರನ್ನ ಪೋಲಿ ಪಂಡೆರ್ ಅಂಚ ಯಾನ್ಲ ಲೆತೊಂದು ಪಂಡ ಆಲೆಗ್ ಬೇತೆ ಜೋಕುಲು ಇತ್ತಿರ್ ಮಲೆಗ್ ಜೊತೆ ಏರ್ಲ ಇಜ್ಜನತ ಅಂಚ ಅಂಚೆ ಯಾನ್ಲ ಪೋಯೆತುಲೆ ಅಲೆಗ್ ಮಸ್ತ್ ಇಷ್ಟ ಇನಿ ಪಂಡಂದು ಏಯ್ಟ ಫುಲ್ ಬಾಲ್ ಮಸ್ತ್ ಖುಷಿ ಅಂಡ ಅಲೆಗ್ ಗೊಬ್ಬೆರೆಗ್ ತುಲೆ ಲಿಶು ಗೊಬ್ಬೊಂದುಲ್ಲ ಅಲ್ಲ ಭಾರಿ ಖುಷಿ ಇಟ್ಟು ಲಿಶು ಹಾಯ್ ಹಾಯ್ ಗೊಬ್ಬನುಂಡು ಜೋಕುಲ್ ಪೂರ ಗೊಬ್ಬೊಂದುಲ್ಲೆರ್ ನನ್ನ ಫ್ರೆಂಡ್ ಅತ್ತ ಅಲ್ಲಿ ಲಿಶುಗು ಆಟಾಡಿ ಗಬ್ಬಲೆ ಆಯ್ತು ಜಾರ್ ಬರ ಜಾರ್ ಬಲಿಗೆ ಲಿಶು ಹಾಂ ಕುಚ ಅದಿಲ್ಲ ಹಾಂ ಬಲೆ ಬಿಡ್ಲೆ ಕೈ ಬಿಡ್ಲೆ ಮತ್ತು ಕುಚಿ ಬರೈಟ್ ಅಲ್ಲ ಇಡೆಗೆ ಒಪ್ಪಲ್ಲ ಹಾಂ ಎಟ್ಟು ಬರ್ತಲೆ ಅಲೆಗೊಂದು ಇಷ್ಟ ಉಂಟು ಗೊಬ್ಬನ ಇವರು ಜೋಕುಲು ರಪ ರಪ ಜಾರ್ಪ ನಮ್ಮ ಜೋಕುಲೆ ಬಲ್ಯ ಇವರು ಬೇತೆ ಬೇತೆ ಗೊಬ್ಬು ಉಂಡು ತುಲೆ ಇಯಲೆ ಶುಗೆ ಖುಷಿ ಆಪುಂಡು ಮಸ್ತ್ ಖುಷಿ ಇಟ್ಟು ಗೊಬ್ಬ ಒಂದಿಲ್ಲ ಹಾಯ್ ಏತು ಖುಷಿ ಅಲ್ಲಿಗೆ ಸುಮಾರು ಜೋಕ್ಲತ್ತ ಪಿತ್ತೆಲ್ಲ ಉಂಟು ನಿಶಿಗೂ ಫ್ರೆಂಡಿಗೆ ಅದೇ ಜೋಕ್ಲು ಇಷ್ಟ ಜೋಕ್ಲು ಮನಿ ಪೂಜ ಅದು ಜೋಕುಲ್ಡ ಪಾತ್ರ ಕೊಡ್ಬೇಡ ಡೋಂಟ್ ಕೇರ್ ಎಂಕಲ್ಲ ಬಿಟ್ಟೆ ಬರ್ಪುಡು ಹಾಯ್ ಇಲ್ಲಿ ಶುನಟ್ಟೆ ಬಲೆ ಎದುರು ಬಲೆ ಅಲ್ಪ ಚೂಶೂರು ಕೊಪ್ಪೆರೆ ಗೊತ್ತಾಂಡು ಲಿಶು ಜಾರ್ ಬಾಲ್ ಅವಳೆ ಕೋಡಿಗೆಲ್ಲ ಗೊತ್ತಾಯ್ತು ಪುರಲ್ಲನೆ ಅಯ್ಯೋ ನಮ್ಮ ಕಲೆ ಖುಷಿಯೋ ಖುಷಿ ಫುಲ್ಲು ಫುಡ್ ತಾನೇ ಉಳ್ಳೇನೆ ಜಾಸ್ತಿ ಜೋಕುಲ್ ನಂಜಿ ಗೊಬ್ಬುನ ಭಾಷೆ ಹೋಗ್ಕೊಂಡು ಪುಲೈ ಬರ್ರೈಜಿ ನಿಜ ತಾಂಡ ಅಂಬದು ಒಡ್ತಿಯದ ಸ್ವಲ್ಪ ಏನು ಬರ್ತದೆ ಬರೋಲಿ ಅನ್ನು ಗೊತ್ತು ಚೆಂಡು ಸಂದಿದಾಗ ಆಡಲೆ ಅಲೆಗ ಆಡಾರೆ ಗೊತ್ತುಚ್ಚಿ ಆಯ್ತಾ ಆಯ್ತಾ ಬುಡೋಡು ಮಗ ಇನ್ನು ಅವು ಬುಡುಪುನ ಅಲ್ಲಿ ತಲ್ಪ ಕೋಪುನ ಅವು ತೋಜೊಂದುಂಡ ಇನ್ನು ತೋಜೋ ಅನ್ನುಲ್ಲ ಅಲ್ಲಿ ಬಿಡ್ಲೆ ಅಲ್ಲಿಗೆ ಬಾಲೇ ಇಷ್ಟ ಆಯ್ತು ನಂಚ ಬಾಲ್ಡೇ ಕುಚ್ಚು ಅಲ್ಲಿಗೆ ಎಂಗ್ಲ ಪಾಪ ಬಾಯಿ ಎಂಗ್ಲ ಪಾಪ ಬಾಯಿ ವಾ ಇರ್ಗೊಬ್ಬಲೆ ಗೊಬ್ಬ ಶೋಕುಂಡ ಇಟ್ಟು ಮಾತ್ರ ಲಿಶನ್ ಬಿಟ್ರೆ ಹಂಗೆ ಕೋಡಿಗೆ ಗೊತ್ತು ಚಾತ ತುಲೆ ಲಿಶನು ಅಲ್ಲ ತೆಗೊಬ್ಬಂಗಿಲ್ಲ ಅಲ್ಪ ಒಂಜುಂಡು ಸ್ಪಿನ್ನದವು ಜೋಕುಂಡು ಅದಲ್ಲ ಸಾಲಪ್ಚಿ ಬಾಲ್ ನೆಕ್ ಪಾಡ್ರೆ ನೆಕ್ ಪಾಡ್ರೆ ಬಾಲ್ ಬಟ್ಟಲ್ಲ ಜಾರಿಯರೆ ಹೆಂಗೆ ಮೂಲೊಂಚೂರು ಕೋಡಿಗೆ ನಾವು ಊರಿ ಹಂಗ ಕಾರ್ದು ಇದು ಬುಕ್ಕ ಕೈ ಬಿಡ್ಲೆ ಹಾಂ ಬಲೆ ಬಲೆ
Ruia! Ruia! Pone, papa. Di പോകുന്നില്ല ಭಾರಿ ಖುಷಿ ಆದನು ಪೊಣ್ಣಾಗ ಆ ಪೂಜಾ ಬರ್ತೀರಾ ಪೂಜೆ ಆಡಲೆ ಲಿಶು చారుండు లిషి పిల్లదాలు మేడం లిషి అలాగుంది ಸ್ವಲ್ಪ ಕ್ಯಾರಮ್ ఒక టేబుల్ టెన్నిస్ ಪೂರ ಗೊಬ್ಬನಕ್ಕೆ ಉಂಡು ಬರ್ತ್ಡೇ ಪಾರ್ಟಿಲ ಮಲ್ಪೆರ ಅಪ್ಪನಿಗೆ ಇಂಚಿ ಬರ್ತೊಂದು ಪೂರ ಜೋಕುಲು ಬೈರು ಮಳೆ ಜೊತೆ ಇದ್ದಿ Bakula ibu nasa. Fish. Lilishino. Ayna. Ide ice cream dari Veda. Bele. Lishu kita mangi man perdule. Lishu ko mama kortera veni. Tule mamla kortera. Ice cream, come on. Okay, thank you. Okay. Ice cream. Bye. Bye. Adi ave. Board bane. Ayo deva. Boleh. Ice cream board वाले लीजिए And finally ice cream chicken lishigo noodles order maltnai noodles fried rice ಎಟ್ಟೆಂಡೆ ಲಿಶು ಐಸ್ ಕ್ರೀಮ್ ಇರಿಗೆ ಇದು ನನ್ಪ ಇರತ್ತೆ ಮಾಮ ಆಯ್ನ ಸೂಪರ್ ಇತ್ತಿಲ್ಲತ್ತ ಹಾಗೇನ ಇಕ್ಕೊಂಡಂತೆ ಮಂಗೆ ಓಡಿ ಅಕ್ಕಿ ಮಾಮಗ ಬೋಚಿ ಮಗ ಲಿಶು ಐಸ್ ಕ್ರೀಮ್ ಎಂಚ ಕೊರ್ನಿ ಮಗ ಮಾಮ ಐಸ್ ಕ್ರೀಮು ಇರೇನು ಮಂಗೆ ಅಂತೀರ ಮಾಮ ಇರೇನು ಕೋಲಾರ ಎಟ್ಟರುಡತೆ ಎಗ್ ಫ್ರೈಡ್ ರೈಸ್ ಬತ್ ಸಾರಿಟ ಫುಲ್ಲೇ ಇರ್ಬೂರು ಅರಿತೆ ಮ್ಯಾಮ್ ತಗೊಳ್ತೇನೆ देखो ಅಡ್ಡಲ್ಲ
ಎಂಚುಂಡು ತಿಂಪಾರಾ? ಎಡ್ಡುಂಡು ಒಂದು ಸ್ಪೂನ್ ಉಂಟು ಹಾಕೋದು ಯಾರು ಚುಟ್ಟಿ ನೆಂಚಿ ಅದು ನೂಡಲ್ಸ್ ಅಂತೀನಿ ಅಂತ ಕುಡಿ ಮನೆ ನೂಡಲ್ಸ್ ಬರ್ತೀನಿ ಕಾದು ಕವಂಗು ನಿತ್ತಲ್ಲ ಪೂರ ತಿಂದದು ಪುನಃ ಅಣ್ಣನ ಪಿದಾಡಿಯ ಏನು ಮಗಳು ಹೋಯ್ತಾ ಅದೇ ಕೈ ಕೊಡ್ಲಿ ನಾನೆಲ್ಲ ಅಂಜಿ ಬರ್ಕ ಕನ್ನೈಕೆ ಗೊಬ್ಬುಣೆ ಮಟ್ಕ ಚಾಯ್ ಎಷ್ಟು ತೋಜುಂಟು ತೊಲೆ ಮುಲ್ಲ ಒಂಜಿ ಗೊಬ್ಬುನುಂಡು ಗೊಬ್ಬುಂಡು ಮುಲೊಂಜಿ ಒಂಟೆಂಡು ನಾನು ಮುಲ್ಪ ಪಡದೆಪ್ಪ ಅಲ್ಪ ಗೊಬ್ಬರ ಆಪುಜಿ ಮಗ ಅವು ನಮ್ಮತ್ತು ಮತ್ತವು ಎಲ್ಲಂಚಿ ಬರ್ಕ ನಾನು ನಮ್ಮ ಪಿದಾಡೊಂದುಲ್ಲ ಮುಲ್ಪಾಡ್ದು ಕಡ್ಕೊಪ್ಪು ನಡೆಯಲ್ಲ ಲಿಶು ಲಿಶು ಪಿದಾಡ್ರಕ್ಕೆ ಏನೊಂದಿಜ್ಜಾಲು ಅಂಡ ಅಲೆಗಿತ್ತೆ ಮುಲ್ಪುರ ತೂದು ಖುಷಿ ಆತನದೆ ಒಂದು ಸ್ವಲ್ಪ ಗೊಬ್ಬೆ ಮುಲ್ಪ ಗೊಬ್ಬ ಪೊಯ್ ಪೊಯ್ ಹಾಯ್ ಫ್ರೆಂಡ್ಸ್ ಇತ್ತೆ ನಮ್ಮ ಫೈನಲಿ ಎತ್ತ್ಯಾ ಮಸ್ತ್ ಖುಷಿ ಅನ್ನಲಿ ಶಿವಂತೂ ಮಸ್ತ್ ಖುಷಿ ಅಲ್ಲಲ್ತು ಬರ್ರನಿಕೆ ಏನೊಂದು ಇಜ್ಜಲ್ ಪಂಡ ಅಲ್ಲೇ ಖುಷಿ ಆದಿತ್ತು ಗೊಬ್ಬರ ತಿಕ್ಕನದ ಅಂಚ ಸೊ ಅಂಚ ಎಡ್ಡುಂಡು ಪ್ಲೇಸ್ ಬೊಕ್ಕ ಫುಡ್ ಎಡ್ಡುಂಡು ಇಂಗ್ಲ ಫುಡ್ ಒಂದು ಫ್ರೈಡ್ ರೈಸ್ ಬೊಕ್ಕ ನೂಡಲ್ಸ್ ಅಲ್ಲಿ ತಿಂದಲ್ಲ ಸೊ ಅಂಚ ಸೊ ಇಂಥ ವೀಡಿಯೋ ನೀಡಿಗೆ ಏನು ಮಂತಂದಿಲ್ಲ ಫ್ರೆಂಡ್ಸ್ ಸೊ ವೀಡಿಯೋ ಇಷ್ಟ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಕೊಂಡು ಮರ್ಕೊಳ್చి ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತೊಂದಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಬಂದು ಸಪೋರ್ಟ್ ಮಾಡ್ಲಿ ಓಕೆನಾ ಬಾಯ್.